ಪುರ್ಸೋತೆ ಇಜ್ಜಂದ ಕಾತಲು ಲೇಪಂಡ ಎನಿ ಟೈಮ್ ಮೊಬೈಲ್ ತೂಂಡಿ ಪೋಡಾಪುಂಡು ಎನಿ ಟೈಮ್. ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚುಲ್ಲರ್ ಮಾತಿರ್ಲ ಸೌಖ್ಯ ನಾನಂತೂ ಮಸ್ತ್ ಸೌಖ್ಯಲ್ಲ. ಸೊ ಮಸ್ತ್ ಜನಕ್ಕೆ ಏನೊಂದಿತ್ತಾರೆ ದಾನೆ ಲಾಗ್ಸ್ ಇಜ್ಜಿನ ಎಡಿಟ್ ಮಂತೊಂದಿಜ್ಜರ ಅಥವಾ ಲಾಗ್ಸ್ ಇಜ್ಜ ಮಲ್ದಿನ ಬಂದು ಬೊಕ್ಕೊಂದು ಕ್ವಶನ್ ದಾದ ಪಂಡ ಯೂಟ್ಯೂಬ್ ಮತ್ತು ಸ್ಯಾರೀಸ್ ಸ್ಯಾರೀಸ್ ಬಿಸ್ನೆಸ್ ಮಂತೊಂದಿಜ್ಜರ ಯೂಟ್ಯೂಬ್ ಮತ್ತ ಅಪ್ಲೋಡ್ ಮಂತೊಂದಿಜ್ಜರು ವೈ ಪಂದ್ಕೇನೊಂದಿತ್ತಾರೆ. ಸೊ ಪನ್ ಬೈಕ್ ಪೂರ ಇನ್ನಿ ಲಾಗಡ ಆನ್ಸರ್ ಮಲ್ಪುವೆ ಇತ್ತಲ ಟೈಮ್ ಇಜ್ಜಿ ಆಂಡಲ ಒಂತ ಟೈಮ್ ಮಂತೊಂದು ಯಾನು ಲಾಕ್ಸ್ ಮಂತೊಂದುಲ್ಲೆ ದಾದ ಪಂಡ ಎಂಕ್ ಆ್ಯಕ್ಚುಲಿ ಟೈಮ್ ಇಜ್ಜಿ ಲಾಕ್ಸ್ ಮಾತ ಮಲ್ಪರೆ ಬೊಕ್ಕ ದಾದ ಪಂಡ ಎಡಿಟ್ ಮಲ್ಪರೆಲ್ಲ ಟೈಮ್ ಇಜ್ಜಿ ಏನಕ್ಕಂತ ಪನ್ಪೆ ಒಂದು ಯೂಟ್ಯೂಬ್ ದಾಯಿಗೆ ಏನು ಅಪ್ಲೋಡ್ ಮಲ್ತೊಂದಿಜ್ಜಿ ಫೋಟೋಸ್ ವೀಡಿಯೋಸ್ ಸ್ಯಾರಿದ ಪಂಡ ಯಾನು ಒಂತೆ ಬ್ಯುಸಿ ಉಲ್ಲೆ ಬೊಕ್ಕ ಏನು ಪಂಡ ಸ್ಯಾರಿದ ಇಂಟ್ರೆಸ್ಟ್ ಯೂಟ್ಯೂಬ್ ಜಾಸ್ತಿ ಎಲ್ಲ ತೋಚ್ಪೌಚೀರು. ಸೊ ಎಂಕ್ ಅವು ಒಂಜಿ ಗೊತ್ತಾಂಡ ಅಂಚದಿ ಏನು ಜಾಸ್ತಿ ಅದು ಅಪ್ಲೋಡ್ ಮಲ್ತೊಂದಿಜ್ಜಿ ಯಾನು ಇನ್ಸ್ಟಾಗ್ರಾಮ್ ಆ್ಯಕ್ಟಿವ್ ಉಲ್ಲೆ ಇನ್ಸ್ಟಾಗ್ರಾಮ್ ಪಾಡೊಂದುಲ್ಲೆ ಬೋಡಿತ್ತಿನ ಪೋದು ಅಲ್ಪ ಚೆಕ್ ಮಲ್ಪೊಲಿ ಸ್ಯಾರೀಸ್ ದ ಪೂರ ಅಂಚದು ಇವನು ಇನ್ಸ್ಟಾಗ್ರಾಮ್ ಪೂರ ಪಾಡೊಂದು ಪೋಪೆ ಯೂಟ್ಯೂಬ್ ಜಾಸ್ತಿ ಪಾಡೊಂದಿಜ್ಜಿ ಬೋಡಿಪ್ನಾಗಲ್ಲ ಅಲ್ಪ ಚೆಕ್ ಮಲ್ಪೊಲಿ ಯಾನು ಯೂಟ್ಯೂಬ್ ಪಾಡನೇ ಇಜ್ಜಿಂದಿಜ್ಜಿ ಪಾಡುವೆ ಬಟ್ ಇದು ಎಂಕ ಒಂಥ ಟೈಮ್ ಇಜ್ಜಿ ಅಂಚದು ಪಾಡೊಂದಿಜ್ಜಿ ಬೊಕ್ಕ ಈ ನೆಟ್ ಉಂಡತ ಮೊಬೈಲ್ದ ನೆಟ್ ಇಂಕಿ ಯಾವ್ಜಿ ಎಂಚಿದು ವೀಡಿಯೋ ಅಪ್ಲೋಡ್ ಮಲ್ಪೊಡು ಎಂಚಿಡು ಫೋಟೋಸ್ ಕಾಡ ಬಿಡೋಡು ಮಾತೆರೆಗ್ಲ ಅಂಚನೆ ಇನ್ಸ್ಟಾಗ್ರಾಮ್ ಅಪ್ಲೋಡ್ ಮಲ್ತಿ ಬೊಕ್ಕ ಐಕ್ಲ ನೆಟ್ ಯಾವ್ಜಿ ಅಂಚದು ಯೂಟ್ಯೂಬ್ ಪಾಡ್ನಾಗ ಇನ್ಸ್ಟಾಗ್ರಾಮ್ ಪಾಡ್ರೆ ಆಪುಜಿ ಇನ್ಸ್ಟಾಗ್ರಾಮ್ ಪಾಡ್ನಾಗ ಯೂಟ್ಯೂಬ್ ಪಾಡ್ರೆ ಆಪುಜಿ. ಸೊ ಇಂಚ ಕೆಲವೊಂಜಿ ನೆಟ್ವರ್ಕ್ ಇಶ್ಯೂಸ್ ಮಸ್ತ್ ಉಂಡು ಎಂಬಿಗೆ ಮಲ್ಲ ಇಜ್ಜಿ ಪಾಡೋಲಿ ಜಾಸ್ತಿ ಬಟ್ ಮುಲ್ ನೆಟ್ವರ್ಕ್ ಇಶ್ಯೂಸ್ ಇಂಕ್ಲೆ ಮಸ್ತ್ ಉಂಡು ಅಂಚದು 5G ಮಾತ್ರ ಸಿಕ್ಕುಜಿ ಖಾಲಿ 4G ಮಾತ್ರ ಸಿಕ್ಕೋನು ಅವೊಂಜಿ ಪ್ರಾಬ್ಲಮ್ ಮೇನ್. ನೆಕ್ಸ್ಟ್ ದಾದ ಪಂಡ ವರ್ಕ್ ಫ್ರಮ್ ಹೋಮ್ ಮಲ್ತೊಂದುಲ್ಲೆತ ಮೇಯ್ನ್ ಅದು ವರ್ಕ್ ಫ್ರಮ್ ಹೋಮ್ ಮಲ್ತದ ಎಂಕ ಪುರ್ಸೋತೆ ಇಜ್ಜಂದಕ ಆತುಂಡು ದೇಪಂಡ ಎನಿ ಟೈಮ್ ಮೊಬೈಲ್ ತಗೊಂಡು ಪೋಡಾಪುಂಡು ಎನಿ ಟೈಮ್ ಕಸ್ಟಮರ್ಸ್ ಪೂರಕ್ಕೇನೊಂದಿಪ್ಪುವೆರು ಸ್ಯಾರಿದ ಪ್ರೈಸ್ ಆರ್ಡರ್ಸ್ ಮಲ್ಪರಿಗೆ ಪೂರಕ್ಕೇನೊಂದಿಪ್ಪುವೆರತ ಅಂಚದು ಎಂಕ್ ಎನಿ ಟೈಮ್ ಯಾನು ಮೊಬೈಲ್ ತೂಂದೆ ಕುಲ್ಲುಡು. ನೆಕ್ಸ್ಟ್ ಎಂಕ್ ಇಲ್ಲದ ಬೇಲೆ ಮಲ್ಪರು ಸಮಯ ಟೈಮ್ ಇಚ್ಚಿ ಯಾನು ಮೊಬೈಲ್ ದೀರಿಂಚು ಪೋಪುನು ಆತು ಪೊರ್ತುಗು ನಾನು ರೆಡ್ ಬೇಲೆ ಮಲ್ಪುಕ ಪನ್ನಾಗ ಕೂಡ ಕಾಲ್ ಬರ್ಪುಂಡು ಪ್ರೈಸ್ ಪನ್ಲೆ ಆರ್ಡರ್ಸ್ ಬೋಡಿತ್ತುಂಡು ಬುಕ್ ಮಲ್ಪೊಡಿತ್ತುಂಡು ಪಂದು ಮೊಬೈಲ್ ಬುಡ್ದಿಪ್ಪರಿಗೆ ಒಂದಿಜ್ಜಿ ಅಂಚಾತ ನೆಂಕಿತ್ತ. ಸೊ ತುಕ ಟೈಮ್ ಬಿಸಿ ಇಪ್ಪನಾಗ ಒಂಜಿ ಪನ್ಪೆ ಲೈಫ್ ಎಪ್ಪಲ ಬಿಸಿ ಇಪ್ಪುಡಿಗೆ ಮನುಷ್ಯ ಲೈಫ್ ಬಿಸಿ ಇತ್ತು ಮಾತ್ರಗೆ ಬೇತೆ ಟೆನ್ಷನ್ ಇಪ್ಪುಜಿಗೆ ಮನುಷ್ಯರಿಗೆ. ಸೊ ಎಂಕ್ ಆರ್ಡರ್ಸ್ ಬರ್ಪುಂಡು ನಾನು ಇಜ್ಜಿನ ಪನ್ಪುನತ್ತ ಬಟ್ ಎಂಕ್ ಇಲ್ಲಡು ಸ್ಟಾಕ್ಸ್ ಮಸ್ತ್ ಉಂಡೆನ್ನ ಸ್ಯಾರೀಸ್ ತಮ್ಮಂತ ಒಂದಿನ ನಾನು ವೀಡಿಯೋ ಅಪ್ಲೋಡ್ ಮಲ್ಪೆವು ಮತ್ತು ಸ್ಯಾರೀಸ್ ಉಂಡು ಬಂದು ಇಲ್ಲಡು ಮಸ್ತ್ ಸ್ಯಾರೀಸ್ ಸ್ಟಾಕ್ಸ್ ಉಂಡು ಬಟ್ ಅವ್ಯಕ್ಕೆ ಇರ್ಲಿ ಇಂಟ್ರೆಸ್ಟ್ ತೋಜ ಒಂದು ಇಜ್ಜೇರು ನ್ಯೂ ಸ್ಟಾಕ್ಸ್ ಬರ್ಪುಂಡತ ಬೇತೆ ಕಡೆಗೆ ತರ್ಪೋಡತ. ಸೊ ಅವೇನೇ ಇಂಟ್ರೆಸ್ಟ್ ತೋಚ್ಪಾವೇರು ಎಂಕ್ ಅಲ್ಪಡ್ದು ಕನಪುನ ಕೊರ್ಪುನ ಮಲ್ಪುನ ಒಂದೇ ಟೆನ್ಷನ್ ಆಪೇನು. ಕೆಲವು ಸರಿ ಬುರ್ಚಿ ಬನ್ಪೇರು ಕೆಲವರು ಬೋರ್ಡ್ ಬನ್ಪೇರು ಕೆಲವು ಒಟ್ಟೊಟ್ಟಿಗೆ ಆರ್ಡರ್ ಕೊರ್ಪೇರು ಟೆನ್ಷನ್ ಆತನ ಪಂಡ ಯಾನ್ ಬೊಕ್ಕ ಒಂಜಿ ಬೇಲೆ ಮಂತೆ ಕಾಡಂತೂ ಎಂಕು ಮಂಡೆ ಹಾಳದು ಪೋತು ಆತ ಆರ್ಡರ್ಸ್ ಬತ್ತಿತ್ತಂಡ. ಸೊ ಈನ ಮಲ್ಪನ ಗೊತ್ತಾಯ್ಜಿ ಐಕೋಸ್ಕರ ಯಾನಿನ ಮಂತೆ
ಪೂರ ಒಂಜಿ ಬುಕ್ಕುಡು ಬರೆದಿಂಡ ರಗಳೆ ಇಜ್ಜಿ ಬೊಕ ಎರೆಗೆರೆ ಕೊರ್ರಪ್ಪುಂಡು ಅವು ಪೂರ ಗೊತ್ತಾಪುಂಡು ಆತ ಬೊಕ್ಕ ಟೆನ್ಷನ್ ಇಪ್ಪುಜಿ. ಬೊಕ ಎರ್ನ ಎರೆಗೆರೆ ಪೋಪುನ ಇಂಚಿತ್ನ ಮಾತ ಆರ ಬಲ್ಲಿ ಐಕೋಸ್ಕರ ಏನು ಮಲ್ತ ಪಂಡ ಫುಲ್ ಬುಕ್ಕುಡು ಪೂರ ಬರೆದಿಯೋ ಒಂದುಲ್ಲೆ ಟೆನ್ಷನ್ ಇಪ್ಪುಜಿ ನೆಟ್ ಬರೆದಿಂಡ ಬೊಕ್ಕ ಏರೆ ಕೊರ್ಪುನ ಪೂರ ಗೊತ್ತಾಪುಂಡು ಆತ ಅಂಚದು ಬುಕ್ಕೆ ಮಲ್ದೆ ನೆಟ್ ಬರೆದಿಂಡ ರಗಾಲೇಜಿ ಅಗಲ ಪಾರ್ಸಲ್ ಆಗ್ಲಿ ಪೋದು ಮುಟ್ಟುಂಡು. ಸೊ ಇತ್ತೆಲ ಒಂಜಿ ಪಾರ್ಸಲ್ ಉಂಡು. ಸೊ ಬೈಲೂರುಗು ಪೋರುಂಡು ಎಂಕ್ ಪೇಂಟಿಗ್. ಸೊ ಕೆಲವೊಂಜಿ ಐಟಮ್ಸ್ ಮಾತ ಬೋರ್ಡ್ ಎಂಕ್ ಪೆನ್ ಗಮ್ ಇಂಚಿನ ಐಟಮ್ಸ್ ಪೂರ ಬೋರ್ಡ್ ಅಂಚನೆ A4 ಶೀಟ್ ನೆಕ್ ಪೂರ ಬುಕ್ ಮಲ್ತಿಪ್ಪೆರತ. ಸೊ ನೆಕ್ ಅಡ್ರೆಸ್ ಮಾತ ನಮ್ಮನೆ ಬರೆದು ಕಡಬುಂಡ ರಗಾಳಿಜ್ಜಿ ರಡ್ಡು ಆರ್ಡರ್ಸ್ ಉಂಡು. ಒಂಜಿ ಕುಡ್ಲಗ್ ಬೊಕ್ಕೊಂಜಿ ಓಲಪ್ಪ ವೇಣೂರುಗು ರಡ್ಡು ಬುಕ್ಕಿಂಗ್ ಆತುಂಡು. ಸೊ ಕೆಮ್ಮೇನು ಕೊರ್ರ ಪೋಡು ಐಡು ದುಂಬು ಒಂಜಿ ಅಡ್ರೆಸ್ ಮಾತ ಬರೆಕ ಪಂದ್ ಬರೆಯೊಂದುಲ್ಲೆ. ನೆಕ್ಸ್ಟ್ ದಾದ ಪಂಡ ನೆಕ್ಸ್ಟ್ ಯಾನ್ ವೀಡಿಯೋಸ್ ಪಾಡುವೆ ಏನು ಟೈಮ್ ತಿಕ್ಕನಾಗ ನಿಕ್ಲೆ ವೀಡಿಯೋಸ್ ಪಾಡೋ ಪೋಪೆ ಖಂಡಿತವಾದ ಮೊರಣಿ ಮುಂಬೈಡ್ ಮಲ್ದಿನ ಅಂಚೆತ್ನ ವೀಡಿಯೋಸು ಯಾನ್ ಕೋಡೆ ಅಪ್ಲೋಡ್ ಮಲ್ದಿನಿ. ಸೊ ಇಂಕು ಎಡಿಟ್ ಮಲ್ಪರ ಟೈಮ್ ಇಜ್ಜಂಡ್ ಇಂಕ ಅಮ್ಮ ಪೂರ ಪನ್ಪೇರು ಲಾಗ್ ಪಾಡ್ ಮರಿದಿ ಲಾಗ್ ತೋಡು ಲಾಗ್ ಪಾಡಂದು ಬಂದು. ಸೊ ಅಂಚಾದ ಏನಾಗಲ್ಲ ಫೋರ್ಸ್ಗೋಸ್ಕರ ಪಟ್ಟ ಎಡಿಟ್ ಮಲ್ತ ಪಾಡು ಅವಳು ಇಂಟ್ರೋ ಪೂರ ಕೊರೊಂದಿತ್ತ. ಬಟ್ ಇತ್ತ ಇಂಟ್ರೋ ಕೊರಲ್ಲ ಟೈಮ್ ಇಜ್ಜಿ. ಸೊ ಅಲ್ಪ ಡೈರೆಕ್ಟ್ ವೀಡಿಯೋಸ್ ಪಾಡೊಂದುಲ್ಲ. ಸೊ ಒಂಚೂರು ಅಡ್ಜಸ್ಟ್ ಮಂತೊನ್ಲೆ ಫ್ರೀ ಆಪೆ ಎನಿ ಟೈಮ್ ಇಂಚನೆ ಇಪ್ಪುಜಿ ಆರ್ಡರ್ಸ್ ಮತ್ತು ಒಂಚೆ ಬಿಸ್ನೆಸ್ ಪನ್ಬೋಕ ಅಂಚನೆ ಅಂತ ಎನಿ ಟೈಮ್ ಬಿಸ್ನೆಸ್ ವರ್ಕ್ ಇಪ್ಪುಜಿ. ಇನಿ ಒಂಜಿ ರಡ್ಡು ಮುಂಜಿ ಅಡ್ರೆಸ್ ಬರ್ತೇನೆ ಎಲ್ಲೆ ಅಂಚನೆ ಇಪ್ಪುಜಿ ಎಲ್ಲೆ ಬರ್ಪುನಿ ಇಜ್ಜಿ ಎಲ್ಲೆಂಜಿ ಬರ್ಪುನಿ ಇಜ್ಜಿ ಕೂಡ ಎಲ್ಲೆಂಜಿ ಬರ್ಪುನಿ ಅಂಚ ಆಪುಂಡು ಬಿಸ್ನೆಸ್ ಪನ್ಬೋಕ ಅಂಚನೆ ಆತ. ಸೊ ಇಂಕ್ ಮುಲ್ಪದ ಸ್ಟಾಕ್ಸ್ ಇತ್ತಂದ ಆರ್ಡರ್ ಮಾಡ್ತಾನೆ ಇಂಕ್ ಮಂಡೆ ಇಜ್ಜಿ ಸ್ಟಾಕ್ಸ್ ಇಪ್ಪಂದಿನ ಬೇತೆ ಕಡೆ ಇಟ್ಟು ತರ್ಪ ಹೊಡೋದು ಇಂಕ ಅವು ಕಿರಿಕಿರಿ ಅಪ್ಪ ಮೇಯ್ನ್. ಸೊ ಆಂಡ ಕಸ್ಟಮರ್ಗೆ ನಮ್ಮ ರೀಚ್ ಮಲ್ಪ ನಮ್ಮನ ಕರ್ತವ್ಯ ಅದ ಅಂಚಾದ. ಸೊ ಬೊಕ್ಕ ಏನು ಲಾಗ್ನ ಕಂಟಿನ್ಯೂ ಮಲ್ಪಗ ಮಸ್ತ್ ಪಾತಿರಿಯ. ಸೊ ಇನ್ ಟೈಮ್ ಆ್ಯಂಡ್ 10 ಗಂಟೆ ಪೋಸ್ಟ್ ಆಫೀಸ್ಲ ಮಧ್ಯಾಹ್ನ ಮುಟ ಮಾತ್ರ ಓಪನ್ ಇಪ್ಪುನು. ಐದುಲ ಇಂಕ ಬೈಲೋಡ್ಕೆಲ್ಲ ಐಟಮ್ಸ್ಗೆ ತೊಂದು ನೆತ್ತವಳೆ ಪಾಡ್ದು ಕೊರೋಡು. ಸೊ ಬಾಯ್ ಹಾಯ್ ಗಾಯ್ಸ್ ಒಂದು ನೆಕ್ಸ್ಟ್ ದಿನದ ಲಾಗ್ನ ಯಾನು ಕಂಟಿನ್ಯೂ ಮಂತೊಂದುಲ್ಲೆ. ಸೊ ಕೆಲವು ಜನಕ್ಕೆ ಪ್ರೂಫ್ಗೋಸ್ಕರ ಈ ವಿಡಿಯೋನ ಮಂತೊಂದುಲ್ಲೆ. ಕೆಲವು ಜನ ಪನ್ಪೇರು ಇರೋ ಆನ್ಲೈನ್ ಕಂತದ ಸೇಲ್ ಮಲ್ಪುವರು ಅಂಚೆ ಇಂಚ ಬಂದು ಐಕೋಸ್ಕರ ಏನು ಪ್ರೂಫ್ಗೆ ನಿಗ್ಲೆ ತೋಚ್ಪೋಡೊಂದು ವಿಡಿಯೋ ಮಂದಿನಿ. ಕೆಲವು ಜನ ಪಾತಿರ್ವಿರು ಒಟ್ರ ಶೀನಿನ ಪಾತಿರ್ನು ಬೈವತ್ತಿನ ಪಾತೆರ ಉಂಡೊಂದು ಪಾತಿರ್ನು ಏರ್ಲ ಎಡ್ಡೆ ತೂವರ ಆಪುಜಿ ಕೆಲವು ಜನಕ್ಕೆ ಅಂಚದು. ಇನ್ನು ಕಾಂಡೆನ ಮಾರ್ನಿಂಗ್ ಬೇಗನೆ ಲಕ್ಕದಿತ್ತ. ಸೊ 5:30ಗೆ ಲಕ್ಕದು ಯಾನು ಪಿದಾರ್ದು ಮೇರ್ಲ ಮೆರಿಗೊಂದು 5:45ಗೆ ಲಕ್ಕಾಯೆ. ಸೊ 6:30ಗೆ ಬಸ್ ಬರ್ಪುಂಡು. ಸೊ ಎಂಕಲ್ನ ಸ್ಟಾಕ್ದ ಸ್ಯಾರಿ ಸ್ಟಾಕ್ದ ಅಂಚದು ಇತ್ತ ಬರ್ಸತ ಅಂಚದು ಕೊನೊಪುನ ಬಾರಿ ಬೊಂಗ ಬೈಲೂರಿಗೆ ಬಸ್ ಬರ್ಪೂಜಿ ಅಂಚದು ಕಾರ್ಲಗೆ ಕಪ್ಪುಲೆ ಕಂಡಲಕ್ಕದು ಪೋಡು ಅಂಚದು ಸ್ಟಾಕ್ ಒಂತೆ ಪಂದಿತ್ತೆ ಒಂಜಿ ವಾರದ ಸ್ಟಾಕ್ ಇತ್ತನು ಬರ್ರೆಗ್ ಅಂಚದು ಆರ್ಡರ್ಸ್ ಬತ್ತಿತ್ತಂಡ ಅಂಚದು ಅವೇನು ಕನ್ಪೆರಂದು ಒಟ್ಟಿಗೆ ಆರ್ಡರ್ ಮಂತಿತ್ತೆ. ಒಟ್ಟಿಗೆ ಪಾಂಡರಗಳಿಜ್ಜಿ ಒಟ್ಟಿಗೆ ತರ್ಪಾವಲ್ಲಿ ಬಂದು ಬಸ್ಸಟ್ರ ಪಾಡ್ರ ಬಂದಿತ್ತೆ ಅಂಚದು ಬಸ್ 6:30ಗೆ ಕಾರ್ಲಾಗ ಇಪ್ಪುಡು ಬಂದಿತ್ತೀರ ಅಂಚದು ಎಂಕೋಲು ಇಲ್ಲಾರ್ದು ಪಿದಾಡ್ನಾಗ ಬೇಗ ಪಿದಾಡೋಡತ್ತ. ಸೊ ನಮ್ಮ ಬೇಗ ಪಿದಾಡ್ದು ಕಾರ್ಲ ಬಸ್ ಸ್ಟ್ಯಾಂಡ್ಗೆ ಹಾಜರಿತ್ತುಲೈ ಮುಟ್ಟುದಿತ್ತ. ಸೊ ಬಸ್ ಬರ್ನಾಗ ಒಂತೆ ತಡಾಂಡ್ ಮಾರ್ನಿಂಗ್ ತೂವಲಿ ಕಾರ್ಲ ಬಸ್ ಸ್ಟ್ಯಾಂಡ್ ಇರ್ಲ ಇಜ್ಜಿ ಕೆಲವು ಬಸ್ಸಸ್ ಮಾತ್ರ ಕೆಲವು ಜನ ಮಾತ್ರ ಇತ್ತೇರು. ಸೊ ಎಂಕೊಲ್ಲ ಪೋದು ವೆಯ್ಟ್ ಮಂತ್ ಒಂದಿಸ್ತ ಬಸ್ಸಕ್ಕೆ ನಮ್ಮ ಬೇಗ ಪೋಂಡ ಮಲ್ಲ ಇಜ್ಜಿ. ಬಟ್ ಬಸ್ ನಮಗೆ ಕಾಪುಜಾತ ನಮಗೆ ಕಾತಿನ ನಮ್ಮಲ್ಲ ಇಜ್ಜಿ ಬೊಕ್ಕ ಹೊರ ಸ್ಟಾಕ್ ಪೋಂಡ ಕೂಡೋರ ರಿಟರ್ನ್ ಪೋಪುಂಡು ಅಂಚದು ಬಂಗ ಆಪುಂಡು. ಸೊ ಅಂಚದು ನಮ್ಮ ವೆಯ್ಟ್ ಮಂತ್ ಒಂದಿತ್ತ. ಈ ಪ್ರೂಫ್ ಕೆಲವು ಜನಕ್ಕೆ ಏನೊಂದಿಪ್ಪುವರು ಒಲ್ತು ದರ್ಪ ಅವರು ಎಂಚಿನ ಬಂದು ಅವೇನು ಮಾತ್ರ ಶೇರ್ ಮಲ್ಪರ ಅಪ್ಪುಜಿ ವೀಡಿಯೋಸ್ ಉಡುಪುರ ಆಂಡ ತರ್ಪಾವ ಪನ್ಪುನ ಒಂಜಿ ಪ್ರೂಫ್ ಬೋಡತ ಐ ಕ್ಯಾನ್ ಈ ವಿಡಿಯೋ ಮಲ್ದೀನಿ ನಿಕ್ಲಿಗೆ. ಸೊ ಕೆಲವೊಂಜಿ ಆರ್ಡರ್ಸ್ ಇತ್ತು ನಿಂಗೆ ಬರ್ಪಿನ ಅಂಚನೆ 1 ಡೇ ತುಲ ಇಂಕ ಹೊಡಿತ್ತನ ಅರ್ಜೆಂಟ್ ಇತ್ತಂಡು ಅಂಚದು ಏನು ತರ್ಪಾಯ. ಸೊ ನೆಕ್ಸ್ಟ್ ಸಿಕ್ಕಂಡು ಫೈನಲಿ 6:45ಗೆ ಬತ್ತಂಡು ಬಸ್ ಕಾತು ನೆಕ್ಸ್ಟ್ ಬೇಗನೆ ಬತ್ತ ಬರ್ನಾಗ ಜೋರು ಬೊಲ್ಲ ಬತ್ತಂಡು ಆಂಡಲ ರೈನ್ ಕೋಟ್ ಪೂರ ಪಾಡ್ದು ಒಂಚೂರ್ಲ ಸ್ಯಾರಿ ಚಂಡಿಯ ಬಂದ್ಲೆಕ್ಕ ಬತ್ತ. ನೆಕ್ಸ್ಟ್ ಅವೇ ದಿನದ ನೈಟ್ ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲ ಯಾನು. ಸೊ ಬತ್ತದು ಸಾಕಂಡು ಅಂಚದು ಒಂತೆ ರೆಸ್ಟ್ ಮಲ್ತೆ ಆನಿ ಇತ್ತದಾದ ಪಂಡ ವೀಡಿಯೋಸ್ ಎಡಿಟ್ ಮಲ್ಪರೆಲ್ಲ ಟೈಮ್ ಇಜ್ಜಿ ಅಂಚಾತಂಡು ದಾಯಿಗೆ ಪಂಡ
ಆತು ಆರ್ಡ್ರಸ್ ಬರ್ಪುಂಡು ಪಂದತ್ತು ಆರ್ಡ್ರಸ್ ಬರ್ಪುಂಡು ಯಾನ್ ಇಜ್ಜಿನ ಪನೊಂದು ಇಜ್ಜಿ ಬಟ್ ಯಾನ್ ವರ್ಕ್ ಫ್ರಮ್ ಹೋಮ್ ಮಲ್ತೊಂದುಲ್ಲೆತ ಸೊ ಅಂಚಾದ್ ಐಟ್ ಬ್ಯುಸಿ ಉಲ್ಲೆ ಎನ್ನ ಕಸ್ಟಮರ್ಸ್ ಮಾತ ಎನಿ ಟೈಮ್ 24 ಗಂಟೆಲ ಕ್ವಶನ್ ಮಿತ್ತು ಕ್ವಶನ್ ಅಂಚನೆ ಎನಿ ಟೈಮ್ ವಾಟ್ಸಪ್ಡು ಇಪ್ಪೊಡಾಪುಂಡು ಗ್ರೂಪ್ಡ್ ಮಾತ ಕ್ವಶನ್ಸ್ ಇಪ್ಪುಂಡು ಕೆಲವು ಐಕ್ ಪೂರೈಕ್ಲ ಆನ್ಸರ್ ಮಲ್ಪೊಡಾಪುಂಡು ಇಂಚ ಮಾತ ಇಪ್ಪುನಗ ಸೊ ಆಫ್ಲೈನ್ ಬರ ಟೈಮೇ ಸಿಕ್ಕುಜಿ ಎನಿ ಟೈಮ್ ಮೊಬೈಲ್ಡೆ ಇಪ್ಪುವೆ ಯಾನು ಏಪ ತುಂಡಲ ಎಂಕ್ ಎಡಿಟ್ ಮಲ್ಪರೆ ಟೈಮ್ ಇಜ್ಜಿ ಮೊಬೈಲ್ ವಿಡಿಯೋ ಸುಮಾರುಂಡು ಎಂಕ್ ಎಡಿಟ್ ಮಂತದ ಪಾಡ್ರೆಗ್ ಸೊ ಎನ್ನ ಯೂಟ್ಯೂಬ್ಲ ಡೌನ್ ಆವೊಂದುಂಡು ಉಂದೆಟ್ ಸೊ ಒಂಜಿ ಆವಡಿತ್ತಂಡ ಬೊಕ್ಕೊಂಜಿ ಡೌನ್ ಆವಡೆ ಆಪುಂಡು ಅಂಚದ್ ರಡ್ಡವೆಲ್ಲ ಮ್ಯಾನೇಜ್ ಮಂತದ್ದು ಬರೋಂದುಲ್ಲೆ ವೀಡಿಯೋಸ್ ಇಜ್ಜಿ ಕೆಲಜಂತ ಅವೊಂದುಂಡು ಪ್ರಶ್ನೆ ಬೊಕ್ಕ ಏನ ಪಂಡ ಒಂಜಿ ಸ್ಟಾಕ್ ಬಂದಿತ್ತೆ ಬಟ್ ಬೇತೆನೆ ಕಲರ್ ಬತ್ತಿತ್ತುಂಡು ಐಟ್ ಮಂಡೆ ಹಾಳಂಡು ವರ ಒವ್ವ ಕಲರ್ ಬಂದಿತ್ತೆ ಬಟ್ ಒವ್ವ ಕಲರ್ ಆತ್ ಕ್ಲಿಯರ್ ಅದು ಪಂತೆ ಒಂದೇ ಫೋಟೋಸ್ ಸ್ಯಾರಿ ಬೋರ್ಡ್ ಬಂದು ಬಟ್ ಕನ್ಫ್ಯೂಷನ್ ಬಂತೊಂದೇರು ಸೊ ಬೇತೆನೆ ಕಲರ್ದ ಸ್ಯಾರಿ ಕಡಬಿಡ್ತೇರು ಐಟ್ ವರ ಮಂಡೆ ಬೆಚ್ಚ ಅಂಡೆಂಕ್ ಆ್ಯಂಡ್ ಕಸ್ಟಮರ್ದ ರಿಕ್ವೆಸ್ಟ್ ಮಂತದ್ದು ಇಟ್ಸ್ ಓಕೆ ಮಲ್ಲೆಜ್ಜಿ ಇತ್ತವರ ಟೈಮ್ ಅಡ್ಜಸ್ಟ್ ಮಂತೊಂಬ ಅಂದ್ ಓಕೆ ಆಂಡ್ ಸದ್ಯಗ ಬೊಕ್ಕ ಕೂಡ ಎನ್ನ ಮನಸ್ಸು ಪೂರ ಸರಿಪೋಂಡು ಎಂಕ್ ಕಸ್ಟಮರ್ಗೆ ಎನ್ನಿ ಲೆಕ್ಕ ಕಡಬುಡ್ದು ಜನ ಎಂಕ್ ಬಾರಿ ಬೇಜಾರಾಪುಂಡು ಇಂಕುಲು ಎನ್ನುವ ಅಗ್ಲೆಗ್ ಕರೆಕ್ಟ್ ಸ್ಯಾರೀಸ್ ಕಡಬುಡುಡು ಅಂಚನೆ ಅಗುಲು ಎನ್ನಿ ಲೆಕ್ಕ ಅಗ್ಲೆಗ್ ಸಿಕ್ಕೋಡು ಪನ್ಪುನ ಒಂಜಿ ಎಂಕ್ ಡ್ರೀಮ್ ಉಂಡು ಸೊ ಏರೆಗ್ಲ ಡಿಸಪಾಯಿಂಟ್ ಆವರ ಬಲ್ಲೆ ಎಂಕಲ್ಲ ಸ್ಯಾರೀಸ್ ಗೆತ್ತೊಂದು ಇಂಚ ಉಂಡು ಅಂಚ ಉಂಡು ಬೊಕ್ಕ ಆತ್ ಪ್ರೈಸ್ ಕೊರ್ದು ಎನ್ನಿಕಲ್ಲ ಸ್ಯಾರಿ ಕ್ವಾಲಿಟಿ ಇದ್ದೆ ಇಜ್ಜಿ ಅಂಚೆ ಇಂಚ ಪಂದ್ ಎಂಕ್ ಬರಬಲ್ಲಿ ಸೊ ಐಕ್ಕೋಸ್ಕರ ಯಾನು ಏತ್ ಬಂಗ ಬರಲ್ಲ ರೆಡಿ ಉಲ್ಲೆ ಸೊ ವೀಡಿಯೋಸ್ಲ ಆತೆ ಒಂತೆ ಬರ್ಪನದ ಅಡಾಪುಂಡು ಆಂಡ ಖಂಡಿತವಾದ ಯಾನು ವೀಡಿಯೋಸ್ ಪೂರ ಅಪ್ಲೋಡ್ ಮಲ್ಪುವೆ ಕೆಲವು ಜನ ಪನ್ಪರ್ ವೀಡಿಯೋಸ್ ಅಂಚನೆ ಸ್ಯಾರಿದ ಫೋಟೋಸು ಪೂರ ಇತ್ತೆ ಅಪ್ಲೋಡ್ ಆವೊಂದಿಜ್ಜಿ ಯೂಟ್ಯೂಬ್ಡು ದಾಯೆಗಂದು ಎಂಕ್ ಯೂಟ್ಯೂಬ್ಡು ಜಾಸ್ತಿ ಏರ್ಲ ಇಂಟ್ರೆಸ್ಟ್ ತೋಜ್ಪಾವುಜೆರ್ ಸ್ಯಾರೀಸ್ ಫೋಟೋಸ್ ಪಾಡ್ಲೆ ಅಥವಾ ಸ್ಯಾರಿ ಬೋರ್ಡು ಅಂದ್ ಪನ್ಪುದು ಕೇನ್ನಗುಲು ಏರ್ಲ ಇಜ್ಜೆರ್ ಎಂಕ್ ಇನ್ಸ್ಟಾಗ್ರಾಮ್ಡ್ ಜಾಸ್ತಿ ಅದು ಕೇನೊಂದಿಪ್ಪುವೆರ್ ಅಂಚನೆ ಯಾನ್ ವರ್ಕ್ ಫ್ರಮ್ ಹೋಮ್ ಮಲ್ಪನೆ ಹಿಡ್ದು ಸೊ ಸೇಲ್ಸ್ ಪೂರ ಮಸ್ತ್ ಆಪುಂಡು ಅಂಚದು ಎಂಕ್ ಕೂಡ ಯೂಟ್ಯೂಬ್ಡು ಪಾಡ್ದು ಎಂಕ್ ಇಂಟ್ರೆಸ್ಟ್ ಇಜ್ಜಿಂಡ ಎಂಕ ಪಾಡ್ರೆ ಎಂಕ್ಲ ಇಷ್ಟ ಆಪುಜಿ ಪಾಡು ಜಂದ ಇಜ್ಜಿ ಖಂಡಿತವಾದ ಒಂದಿನ ಫ್ರೀ ಆಗಿ ಬೊಕ್ಕ ಪಾಡೊಂದು ಪೋಪೆ ಯಾನ್ ಬಟ್ ಈ ಟೈಮ್ ಎಂಕ್ ಕೆಲವು ಆರ್ಡರ್ಸ್ ಪೂರ ಇಪ್ಪುನ ಹಿಡ್ದು ಟೈಮೇ ಸಿಕ್ಕೊಂದಿಜ್ಜಿ ಬೊಕ್ಕ ನೈಟ್ ಪೂರ ಕುತೊಂದು ಮಲ್ತೊಂದುಲ್ಲೆ ಸೊ ಯಾನ್ ನೀನು ನೈಟ್ ಪೂರ ಕುಟೊಂದು ಮಲ್ತೀನಿ ಕೋಡೆ ಬಟ್ ದೈಕ್ ನೈಟ್ ಪೂರ ಕುಟೊಂದು ಮಲ್ತೊಂದುಲ್ಲೆ ಪಂಡ ಎಂಕ್ ಮೇರೆಗ್ ಕಾಂಡೆ ಈತ್ ಪೂರ ಸ್ಟಾಕ್ ಮೆರಡ ಕೊರ್ದು ಕಡಬುಡಿಯಡ ಎಂಕೊಂತೆ ದಿನ ಪತೋಪುನ ಕಮ್ಮಿ ಆಪುಂಡು ಪಂದ್ ಒಂಜಿ 2-3 ಸ್ಯಾರೀಸ್ ಆರ್ಡರ್ ಇತ್ತಂಡು ಅಂಚದ ಮೆರಡ ಕೊರ್ದು ಬುಡಿಯಡ ರಗಾಳೆ ಇಜ್ಜಿ ಪಂದ್ ನೈಟ್ ಸುರು ಮಲ್ಪನಂಗನೆ ಲೇಟ್ ಆತುಂಡು ನೈಟ್ ಒಂಜಿ ಅಟಿಲ್ ಮಲ್ಪರ ಇತ್ತಂಡು ಎಗ್ ಬಿರಿಯಾನಿ ಮಲ್ತಿತ್ತೆ ಸೊ ಅವು ಅನಗನೆ ಎಡ್ಮರೆ ಅದಿತ್ತಂಡು ನೆಕ್ಸ್ಟ್ 1 ಗಂಟೆ ಎಡ್ಮರೆ ಹಿಡ್ದು ಬೊಕ್ಕ ಸ್ಟಾರ್ಟ್ ಮಲ್ತೆ ಪ್ಯಾಕಿಂಗ್ ಮಾತ ಕೂಡ ಕನ್ಫ್ಯೂಷನ್ ಆಂಡು ಪ್ಯಾಕ್ ಪೂರ ಮಲ್ತಿತ್ತೆ ಪ್ಯಾಕ್ ಪೂರ ಮಲ್ತ ಬೊಕ್ಕ ಓ ಸೀರೆ ಎರೆಗ್ ಬಂದು ಗೊತ್ತಾಯಿಜಿ ಕುಡ ಗೆತ್ತದು ಕುಡ ಪ್ಯಾಕ್ ಮಂತೆ ಹಿಡ್ದು ಬೊಕ್ಕ ಮಾಮಿ ಬತ್ತೇರು ಕುಡ ಮಾಮಿ ಅಂಚಿಂಚು ಮಲ್ದಿಯರು ಸೊ ಕನ್ಫ್ಯೂಷನ್ ಇದು ಕನ್ಫ್ಯೂಷನ್ ಕೊಡೆ ಅಂಚದು ಮಸ್ತ್ ತಡಂಡು ಇಲ್ಲಡ್ ಪೂರ ಜನ ಜಿತ್ತಿತ್ತೇರು ಬಟ್ ಎಂಕ್ ಹಠ ಪೂರ ಎಂಕ್ ಇತ್ತೆ ಈ ನೈಟ್ ದುಲೈ ಅವಡು ಬಂದು ಕಾಂಡೆ ಮೆರಡ ಕೊರ್ದು ಬುಡಿ ಎರಡ ರಗಳೆ ಇಜ್ಜತ ಎಂಕ್ ಕೊನೊಪ್ಪುನ ಕಮ್ಮಿ ಆಪುಂಡು ಇಜಿನ ಯಾನೇ 24 ಗಂಟೆ ಇಲ್ಲಡ್ದು ಪಿದಡೊಂದು ಪೋಡು ಎಂಕ್ ಇಲ್ಲಡೆ ಕುಲ್ಗಂದಾಪಿನಿ ಪಿದೈ ಪೋದು ಸಾಕು ಪಿದು ಪೋತುಂಡು ಐಕ್ ನೆಕ್ ಬಂದು ಅಂಚದು ಮೆರಡ ವರ ಕಡಬುಡಿಯಡ ರಗಳೆಜ್ಜಿ ಬಂದು ಹಠ ಕಟ್ಟದು ಮಲ್ತೊಂದಿತ್ತೆ ಸೊ ಫೈನಲಿ ಆಂಡ್ ಆಲ್ಮೋಸ್ಟ್ ಪೂರ ಯಾನ್ ಎನ್ನಿನಾತು ಪೂರ ಆರ್ಡರ್ಸ್ ಪೂರ ಯಾನ್ ನೈಟ್ 11:30 ಆತುಂಡು ಉಂದು ಪೂರ ಆನಗ 11 ಕಾಲ್ ಮುಟ ಮಲ್ತೆ ಬೊಕ್ಕ ಬೆರಿ ಪೂರ ಕುಲುದು ಬಚ್ಚಿ ಪೋದಿತ್ತು ನಿಂಕ್ ಆಂಡಲ ಅಡ್ರೆಸ್ ಕೆಲವು ಬರೆಯರಿತ್ತಂಡು ಪ್ಯಾಕಿಂಗ್ ಪೂರ ಬೇಗ ಆಂಡ್ ಒಂತೆ ಭೂಮಿಕಲ್ಲ ಹೆಲ್ಪ್ ಮಲ್ತೊಲು ಅಂಚನೆ ಮಾಮಿಲ ಕೆಲವು ಪೂರ ಹೆಲ್ಪ್ ಮಲ್ತೇರು ಸೊ ಬರೆಪುನ ಪೂರ ಬರೆಯೋಡತ್ತ ಅಡ್ರೆಸ್ ಪೂರ ಅವು ಪೂರ ಮೊಬೈಲ್ದು ಒಂದೇ ಬರೆನಾಗ ಸಾಕಾಪುಂಡು ಬೊಕ್ಕ ಕುಡ ಚೆಕ್ ಮಲ್ತೊಂಬೆ ಒಂದಿನ 3 ಸರಿ ಚೆಕ್ ಮಲ್ತೊಂಬೆ ಎಂಕ್ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಿ ದಾಯಕ್ ಪಂಡ ಒರಿಯನ
ಸ್ಯಾರಿ ಬೊಕ್ಕೊರಿಯಕ್ಕೆ ಪೋಂಡ ಬಂಗಾತ ಅಂಚ ಅದು ಚೆಕ್ ಮಲ್ತು ತೊಂದಿಪ್ಪೆ ಫೈನಲಿ ಮುಗ್ಗಿಂಡು 11 ಕಾಲು ಪನ್ನಗ ಮುಗ್ಗಿಂಡು ಅಂಚ ಅದು ಪ್ಯಾಕ್ ಮಂದಿಂಡ ಮೆರಡ ಕಡಬುಡೊಲಿ ಬಂದು ಕಡಬುಡು ಸರಿ ಮಂತದ್ದು ಪೂರ ದಿಯೆ ನೆಕ್ಸ್ಟ್ ಪೂರ ಜನ ಇಲ್ಲಡ್ ಜೆತ್ತಿತ್ತೇರು ಯಾನ್ ಲಾಸ್ಟ್ಗೆ ಜೆತ್ತೀನಿ ಮಲ್ಲೆಜೆ ಎಂಕ್ ನಿದ್ರೆ ಬೈಜಿಂದಂಡಲ್ಲ ಮಲ್ಲೆಜೆ ಅನ್ನ ಡ್ರೀಮ್ ಒಂಚೆ ಎಂಕ್ ಕಂಪ್ಲೀಟ್ ಅಂಡ ಎಡ್ದು ಮಲ್ಲ ಒಲೆಜಿ ನಿದ್ರೆ ಬರಬಲ್ಲಿ ಅಂಚ ಡ್ರೀಮು ಅಚೀವ್ ಮಲ್ಪಡು ಬಂದು ಎಂಕ್ ಆಸೆ. ಸೊ ಕೆಲವು ಜನ ಮಸ್ತ್ ಸಪೋರ್ಟ್ ಮಂತೊಂದುಲ್ಲೇರು ಸ್ಯಾರಿ ಸೇಲ್ ಮಲ್ಪುವೆ ಎಂಕುಲು ಗೊತ್ತೊಂಡು ಅಂಚ ಇಂಚ ಬಂದು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಏರ್ ಮತ್ತು ಸಪೋರ್ಟ್ ಮಲ್ದಾರ ಅಕ್ಲೆಗೆ ಏಪಲೆಯನ್ನು ಚಿರಋಣಿ ಆದಿಪ್ಪುವೆ. ಅಂಚನೆ ನೀನಡ್ದ ಸಾಧ್ಯ ಇಜ್ಜಿ ಹೊಸ ಒಂಜೊಂಜಿ ನಾಟಕ ಶುರು ಮಲ್ಪುವ ದಿನಕ್ಕೊಂಜೊಂಜಿ ಬೇಲೆ ಮಲ್ಪುವ ಅಂಚೆ ಇಂಚ ಪಂದು ಏನನ್ನು ಕೀಳು ಮಟ್ಟಕ್ಕೆ ತೂತುನಕ್ಲೆಗ್ ಅಂಚೆ ನೀನಡ್ದ ಸಾಧ್ಯನೇ ಇಜ್ಜಿ ಪನ್ಪುನಕ್ಲೆಗ್ ಒಂದು ಪುರ ಎಡ್ಡೆ ಉತ್ತರ ಕೊರೊಂದುಲ್ಲೆ ಪಂದ್ಯ ನೆನ್ನೊಂದುಲ್ಲೆ ಅಂಚನೆ ಎಂಕ್ಲೆನ್ ತಿರ್ತುಪಾಡ್ನ ಕುಲಿತ್ತನೆ ಎಂಚಲ ತಿರ್ತುಪಾಡ್ವೆರು ಅಂಚನೆ ನಮ್ಮರ್ದು ಆಪುಜಿ ಪನ್ಪುನಕ್ಲೆಗ್ ನಮ್ಮ ಏಪಲ ಮಂತ್ ತೋಚಿಪೋಡು ಬೊಕ್ಕದಾದ ಪಂಡ ನಿಕಲೆಗ್ ಆಪುನೊಂದಂಡ ನಿಕಲ ಬಂಗ ಬಡ್ಲೆ ಅಂಚನೆ ಬಂಗ ಬತ್ತದ ಮಲ್ಪುಲೆ ಎಂಕಲ ಬಂಗ ಬತ್ತದೇ ಮಲ್ಪುನು ಒಂಜಿ ಒರಿ ಮಿತ್ತು ಪೋಂದುಲ್ಲೇರು ಪನ್ನಗ ವೆನ್ ಕೆಲವು ಜನಕ್ಕೆ ಸೈಜ್ ಒಂದು ಇಪ್ಪೆರೆ ಆಪುಜಿ ತೂದುಲ ಇಪ್ಪರೆ ಆಪುಜಿ ಈ ನಾಂಡಲ ಕೊಂಕು ನಾಡೊಂದು ಇಪ್ಪುವೆರು ಅಂಚದ ಈ ನಾಂಡಲ ಪನ್ನೊಂದೇ ಇಪ್ಪುವೆರು ಅಂಚಿತ್ನಗ್ಲೆಗ್ ನಿಕಲ ಬಂಗ ಬಲೆ ನಿಕಲ ಮಲ್ಪುಲೆ ಅಪ್ಪ ನಿಕ್ಲೆಗ್ಲ ದೇವೇರ್ದಾರ್ಲ ಕುರ್ಪುಜೆರೊಂದು ಇಜ್ಜಿ ಪೂರಲ ಕುರ್ಪೇರು ಬಂಗ ಬತ್ತಂಡ ಪೂರ ಬೇರ್ಲೆಗ್ಲ ಒಂಜತ್ತು ಒಂಜಿ ದಿನ ಯಶಸ್ಸು ಪನ್ಪಿನ ಇಪ್ಪುಂಡು ಯಾನ್ ಈ ಅನ್ನ ಈ ತಾದಿಡು ಏರ್ ಮತ್ತು ಹೆಂಗೆ ಸಪೋರ್ಟ್ ಮಂದೇರು ಅಕ್ಲಿನ ಮತ್ತು ಖಂಡಿತವಾದಿ ಯಾನ್ ಮದ ಪೂಜೆಯನ್ನು ಸೈಪುನ್ ಮುಟ್ಟಲ್ಲ ಅಂಚನೆ ಏರ್ ಮತ್ತು ನನ್ನ ಕೇಳಿ ಮಟ್ಟಕ್ಕೆ ತೂತೀರು ಅಂಚಿತ್ನಗ್ಲೆಲ್ಲ ಯಾನ್ ಮದ ಪೂಜಿ ದಯ ಬಂಡ ಜನಲ್ಲ ಎಂಕಲ್ನ ಜೀವನ ಮಸ್ತ್ ಇಂಪಾರ್ಟೆಂಟ್ ಆಪೇರು ಒರಿ ಎಂಕಲ್ನ ಯಶಸ್ಸುಗೆ ಕಾರಣ ಅಂಡ ಒರಿ ಎಂಕಲ್ನ ದೊಂಕು ದಿಪ್ಪಿರತ್ತ ಅಕಲ್ನ ಎದುರುಡ ಮಿತ್ತು ಬತ್ತದ ತೋಚ್ಪಾವಡು. ಸೊ ಇದು ಪಂಡ್ರೆ ಇಷ್ಟ ಮಲ್ಪುವೆ ಅಕಲಿಗೆ ದೇವೇರ ಉತ್ತರ ಕೊರ್ಪೇರು ನಮ್ಮ ಪನ್ಪುನ ದಾಲ ಇಜ್ಜಿ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಯಾನ್ ತಿಕ್ಕುನ ಟೈಮ್ಡು ಆಯ್ನ ನಾತ್ ವೀಡಿಯೋಸ್ ಮಂತೊಂದು ಪೋಪೆ ವರ್ಕ್ ಫ್ರಮ್ ಹೋಮ್ ಇಂಟ್ರೆಸ್ಟ್ ಇತ್ತಂಡ ನನ್ನಲಾಗೆ ಎತ್ತುನೊಂದುಲ್ಲೆ ಎರಿಗಂಡ ಇಂಟ್ರೆಸ್ಟ್ ಇತ್ತಂಡ ಖಂಡಿತವಾದ ಆ್ಯಡ್ ಆವೊಲಿ ಮುಟ್ಟದಾಗ್ಲೇಗ ನನ್ನಲ ಅವಕಾಶಸ್ ಉಂಡು ಅಂಚ ಅದು ಎರೆಗಂಡಲ ಇಂಟ್ರೆಸ್ಟ್ ಇತ್ತಂಡ ಖಂಡಿತವಾದ DM ಮಲ್ಪಲೆ ಯಾನ್ ತಿರ್ತು ಕೊರ್ತಿನ ನಂಬರ್ಗೆ ಅಂಚನೆ ಈ ವ್ಲಾಗ್ ಎನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಗೈಸ್. ಈ ವ್ಲಾಗ್ ನಿಗ್ಲಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪನ ಮಾತ ಮದ ಪುಡ್ಚಿ ಯೂಟ್ಯೂಬ್ಡು ಪೋಸ್ಟ್ ಬೋರ್ಡಂಡ ಅಥವಾ ಸ್ಯಾರೀಸ್ ಫೋಟೋಸ್ ಬೋರ್ಡುಂದಂಡ ಎಂಗ್ ಕಮೆಂಟ್ ಬಾಕ್ಸ್ಡು ಕಮೆಂಟ್ ಮಲ್ಪಲೆ ಎರೆಗಂಡ ಇಂಟ್ರೆಸ್ಟ್ ಇತ್ತಂಡ ಎನ್ ಖಂಡಿತ ಶೇರ್ ಮಲ್ಪೆ ಪನ್ನೊಂದು ಈ ವ್ಲಾಗ್ ಇಡೆಗೆ ಎಂಡ್ ಮಲ್ಪುವೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಬಾಯ್. ಏರ್ನಲ್ಲ ಸಬ್ಸ್ಕ್ರೈಬ್ ಆತಿಜರು ಪ್ಲೀಸ್ ದಯದಿದ್ದು ಸಬ್ಸ್ಕ್ರೈಬ್ ಅಲ್ಲೇ.